ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಇನ್ನಿತ ವೀಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚಂಚೆ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ಲ ಮಲ್ಪಲೆ. ನಿಕ್ಲೆಗ್ ಏನುಂಡುತ್ತೆ ಒಂದು ನೇಚರ್ ಬ್ಯೂಟಿ ದಾದ ಪಂಡ ತೂವನಗ ಗ್ರೀನರಿ ಅಂಚನೆ ಕೆಬಿಕ್ ಇಂಪಾದ್ ಕೇನುಂಡು. ನವಿಲ್ ಬುಲ್ಪುನ ಸುಮಾರ ದಿನಡ್ದು ಬೊಕ್ಕ ಎನ್ನ ವಿಡಿಯೋ ನಿಕ್ಲು ಒಂದು ಪೂರ ಸೌಂಡ್ ಕೇನೊಂದುಲ್ಲರ್ ಪಂದ್ ಎನ್ನುವೆ. ಅಂಚನೆ ಯಾನ್ ಪೋಯಿ ವರ್ಷಡ್ ಆಟಿದ ಸ್ಪೆಷಲ್ ಪಂದ್ ಸುಮಾರು ಎಪಿಸೋಡ್ ದ ಲೆಕ್ಕನೆ ಕೆಲವು ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ತಿತ್ತೆ. ಆಂಡ ಈ ಸರ್ತಿ ಯಾನ್ ಇದ ಮುಟ್ಟ ಸ್ಟಾರ್ಟೇ ಮಲ್ದಿಜಿ. ಇನಿ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟು ಸ್ಟಾರ್ಟ್ ಮಲ್ಪುಗ, ಒಂಜಿ ರೆಸಿಪಿ ಶೇರ್ ಮಲ್ಪುಗ ಪಂದ್ ಇತ್ತೆ ಪಿದಡ್ದಿನಿ ಯಾನ್. ಇನಿ ಯಾನ್ ದಾದ ಮಲ್ತೊಂದುಲ್ಲೆ ಪಂದ್ ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಪೋಯಿತ್ತೆ ಫಸ್ಟ್ ಏನ ರೆಸಿಪಿ ಮಲ್ಪುವೆ ಪಂದ್ ಪನ್ಪೆ. ಕೇನುಂಡತೆ ನಿಕ್ಲೆಗ್ ಸೌಂಡ್? ಇತ್ತೆ ನಮಕ್ ಏತ್ ಬೋಡಾತ್ ತೇವು ತಿಕ್ಕುಂಡು. ನಮನ ಇಲ್ಲ ಸುತ್ತ ಪೂರ ತೇವು ಉಂಡು. ಉಂದು ಎಡ್ಡೆ ತೇವೆ. ಉಂದು ಕಡೆ ನೆತ್ತ ಪಚ್ಚ ಬೊಲ್ದು ತೇವುಲ ಪನ್ಪೆರ್ ಕೆಲವೆರ್. ಕಡೆ ಪಚ್ಚ ಆಂಡ ಬೊಲ್ದು ತೇವು ದಾಯೆ ಪನ್ಪೆರ್ ಎಂಕ್ಲ ಗೊತ್ತುಜಿ. ತೂಲೆ, ಉಂದು ತೇವು ಬಾರಿ ಶೋಕು ಉಂಡು. ತೂಲೆ, ತೇವು ಮಲ್ಲ ಮಲ್ಲಾದ್ ಬೊಕ ಉಂದು ಬಾಯಿ ಕಿರ್ಂಬುಜಿ. ಉಂದು ತೇವುಡು ಯಾನ್ ಪ್ರತಿ ವರ್ಷಲ ಪತ್ರಡ್ಡೆ ಮಲ್ಪುನಿ ಅನ್ನೆಟ್ಟೆ ಉಂದೇ ತೇವುಡು. ಏಪಲ ಎಂಕ್ ಬಾಯಿ ಕಿರ್ಂಬುದುಜಿ. ಚೂರು ಪುಳಿ ಪಾಡುವೆ, ಆಂಡಲ ಬಾಯಿ ಕಿರ್ಂಬುದುಜಿ. ಬೊಕ ತೇವುಲ ತೂವರೆ ಮಸ್ತ್ ಶೋಕು ಉಂಡು. ಅಂಚಾದ್ ಉಂದೇ ತೇವುನು ಕೊನೊದು ಯಾನ್ ಇನಿ ಪತ್ರಡ್ಡೆ ಮಲ್ಪುಗ ಪಂದ್. ಪತ್ರಡ್ಡೆ ಒಂಚೂರು ಸ್ಪೆಷಲ್ ಆದ್ ಮಲ್ಪೊಡಾತೇನೆ. ಪ್ರತಿ ವರ್ಷಲ ಸೇಮ್ ಸೇಮ್ ಮಲ್ತುಂಡ ಎಡ್ಡೆ ಆಪುಜಿ. ಅಂಚಾದ್ ಸರ್ತಿ ಒಂಚೂರು ಚೇಂಜಸ್ ಮಲ್ತುದು ನಿಕ್ಲೆಗ್ ತೇವುದಿರೆತ ಪತ್ರಡ್ಡೆ ಮಲ್ತ್ ತೋಜಾವೆ. ಪಂಡ ಐಕ್ ಪಾಡ್ನ ಇಂಗ್ರೀಡಿಯೆಂಟ್, ಐಕ್ ಪಾಡ್ನ ವಸ್ತುನ್ ಚೇಂಜ್ ಮಲ್ತುದು ಈ ಸರ್ತಿ ಪತ್ರಡ್ಡೆ ಮಲ್ಪುವೆ. ನಿಕ್ಲೆಗ್ ವಿಡಿಯೋನು ಕಂಟಿನ್ಯೂ ತೂವೊಂದಿಪ್ಪುಲೆ. ಬೊಕ ಆಡೆ ಆಯಿನಾತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ. ಇತ್ತೆ ತೇವುದಿರೆ ಕೊಯ್ಯೊನ್ವೆ. ಎಂಕ್ ವಿಡಿಯೋ ಪತ್ತರ ಏರ್ಲ ಇಜ್ಜೆರ್. ಅಂಚಾದ್ ಯಾನೆ ತೇವುದ ಇರೆ ಕೊಯ್ದಾಯಿ ಬೊಕ ನಿಕ್ಲೆಗ್ ತೋಜಾವೆ. ತೂಲೆ ನೆಲ್ಲನೇಲ, ತೂಲೆ ನೆಲ್ನೇಲ ತೇವುದಿರೆನೆ ಕುತ್ತೆ. ಬಾರಿ ಶೋಕು ಉಂಡು ತೇವುದಿರೆ. ದಾಲ ಹಾಲಾತಿಜಿ ಪಂಡ ಪುರಿ ದಾಲ ತೋಜುಜಿ. ಆಂಡ ಲಾಯ್ಕ್ ಮಲ್ತಿತ್ತೆ ದೆಕ್ಕೊನೊಡು ಆಪುಂಡು. ಪುರಿ ಉಪ್ಪಡ್ ಉಪ್ಪಂದೆನೆ ಕುಲ್ಲಡ್. ಶೋಕು ಮಲ್ತ್ ದೆಕ್ಕುದುಂಡತೆ ಇರೆನ್ ಒಚ್ಚಿ ದೀವೊಡು. ಯಾನಗ್ ಬೇಗ ದಾಯೆ ಕೊಯ್ಯೆ ಪಂಡ ಒಂತೆ ಇರೆ ಬಾಡುಂಡಲ ಬೊಕ್ಕ ಒಂಜಿ ವೇಳೆ ಕಿರ್ಮುನ ಇತ್ತಿನ ತೇವುಲ ಕಿರ್ಂಬುಜಿ ಅಂಚ ನಮ ಮಲ್ತಡ. ನಮ ಬೇಗ ಕಾಂಡೆ ಕೊಯ್ದಿಯಂದಾಂಡ ಬೊಕ ಬಯ್ಯದನಗ ಪತ್ರಡ್ಡೆ ಮಲ್ತುದು ಅವು ಬೇಯರ ದೀನ ಮುಟ್ಟ ಉಂಡತೆ. ಒಂತೆ ತೇವು ಬಾಡ್ ತಿಪ್ಪುಂಡತೆ. ಅಂಚಾದ್ ಅವು ಆತ್ ಬಾಯಿ ಕಿರ್ಂಬುಜಿ. ಕಿರ್ಂಬುನ ಇತ್ತುಂಡಲ ಕಮ್ಮಿ ಆಪುಂಡುಗೆ. ಅಂಚ ಪನ್ಪಿನ ಕೇಂದಿನಿ ಯಾನ್, ಎಂಕ್ ಆತ್ ತೆರಿದಿಜಿ. ಒರಿ ಪನ್ನೆನ್ ನಮ ಕೇನೊಡು ಆಪುಂಡತೆ. ಐಕೋಸ್ಕರ ಇತ್ತೆ ಕಾಂಡೆನೆ ಯಾನ್ ತೇವುದಿರೆ ಕುತ್ತುದು ದೀಪೆ ಪಂದ್. ಬಾಡುಂಡಲ ಮಲ್ಲೆಜಿ. ಅಂಚ ತೇವುದಿರೆ ಕುತ್ಪರೆ ಬತ್ತೆ. ಬೊಕ್ಕ ಇತ್ತೆ ಐಕ್ ಏನ ಪೂರ ಪಾಡುವೆ ಪಂದ್ ನಿಕ್ಲೆಗ್ ತೋಜಾವೆ. ಇತ್ತೆ ಅರಿನ ನೆಪರೆ ಉಂಡು. ಏನ ಪೂರ ಪಾಡ್ದು ಇನಿ ತೇವುದ ಪತ್ರಡ್ಡೆ ಮಲ್ಪುಗ ನಮ. ತೇವುದಿರೆನ್ ಲಾಯ್ಕಡ್ ದೆಕ್ಕ್ ದೀದ್ ಒಂಜಿ ಕಪ್ಪುದಾತ್ ಪದೆಂಗಿದ ಬೇಳೆ ಗೆತೊಂದೆ ಯಾನ್. ಅಂದಾಜಿಗ್ ಗೆತೊಂದಿನಿ ಯಾನ್, ಆತ್ ಈತ್ ಪನ್ಪುಜಿ. ಒಂಜಿ ಕಪ್ ಗೆತೊಂದೆತೆ. ಅವೇ ಕಪ್ಪುಡು ಅರ್ಧ ಕಪ್ಪುದಾತ್ ಅರಿ ಪಾಡೊಂದುಲ್ಲೆ, ಬೊಳಂತರಿ. ಉಂದೆಕ್ ಒಂತೆ ನೀರ್ ಪಾಡ್ದ್ ಲಾಯ್ಕ್ ಮಲ್ತ್ದ್ ಅರ್ಕಂಚಿ ದೆತ್ತ್ದ್ ದೀಯ. ಇತ್ತೆ ಒಂಜಿ ಮೂಜಿ ನಾಲ್ ಗಂಟೆ ಉಂದು ಬೊದುಲೊಡು ಲಾಯ್ಕ್ಡ್. ಬಾರಿ ಒಂಜಿ ಶೋಕ ಆಪುಂಡು ಇಂಚ ಮಲ್ತಿನ ಪತ್ರಡ್ಡೆಲ. ಇತ್ತೆ ತೂಲೆ, ಪದೆಂಗಿ ಬೊಕ ಅರಿ ಬೊದುಲ್ದು ರೆಡಿ ಆತ್ಂಡ್. ಉಂದೆನ್ ಇತ್ತೆ ಗ್ರೈಂಡ್ ಮಲ್ಪರೆಗ್ ಮಿಕ್ಸಿ ಜಾರ್ ಗ್ ಪಾಡೊಡು. ತೂಲೆ, ಬಾರಿ ಶೋಕಾದ್ ಬೊದುಲ್ದುಂಡು ಪದೆಂಗಿಲ ಅರಿಲ. ಇತ್ತೆ ಮಸಾಲೊಗು ಉಂಡತೆ ಯಾನ್ ಮಂಜೊಲು, ಎಡ್ಡೆ ಮುಂಚಿ, ಒಂಜಿ ಪೆರದನೆ ತಾರೈ, ಬೊಕ್ಕ ಉರ್ದ ಬೇಳೆ ಬೊಕ್ಕ ಕಡಲೆ ಬೇಳೆ ಪೊತ್ತುದು ಪಾಡೊಡು, ಬಾರಿ ಒಂಜಿ ರುಚಿ ಆಪುಂಡು. ಜೀರಿಗೆ ಪೊದ್ದಿನ, ಪುಳಿ, ಕೊತ್ತಂಬರಿ ಪೊದ್ದಿನ, ಮುಂಚಿ ಖಾರಗ್ ಬೋಡಿತ್ನಾತ್ ಬೊಕ್ಕ ರುಚಿಗ್ ಬೋಡಾಯಿನಾತ್ ಉಪ್ಪು, ಈತೆನ್ ಗೆತೊಂದೆ. ಇತ್ತೆ ಮಿಕ್ಸಿ ಜಾರ್ ಉಂಡತಿ ಪದೆಂಗಿನ್ನ ಅರಿನ್ನ ಪಾಡೊನುವೆ ಫಸ್ಟ್. ಉಂದು ಮಸ್ತ್ ಸಣ್ಣ ಬೊಡ್ಚಿ, ಒಂಥರ ತರಿ ತರಿ ಆದ್ ಜರಿ ಜರಿತ ಲೆಕ್ಕ ಇಪ್ಪುಂಡು ತೂಲೆ, ಅಂಚ ಕಡೆಯೊಡು. ಇತ್ತೆ ಉಂದು ಮಸಾಲ ಪೂರ ದಾದ ಗೆತೊಂದು ಅವೆನ್ನ ಪೂರ ನೆಕ್ಕ್ ಪಾಡೊಂಡೆ. ಐಟ್ ಹಿಡ್ದು ಬೊಕ್ಕ ನೆಕ್ಕ್ ಒಂತೆ ನೀರ್ ಪಾಡೊಡು. ಉಂದು ನೀರ್ ಆವರೆ ಬಲ್ಲಿ, ಒಂತೆ ಗಟ್ಟಿ ಗಟ್ಟಿ ಇಪ್ಪೊಡು. ಪೂಜರೆಗ್ ಇಂಚ ಬರೊಡತೆ ಆಸೆ ತರೊಟು. ಇತ್ತೆ ಕಡೆದ್ ಬಂದ ರೆಡಿ ಆತ್ಂಡ್. ಉಂದು ಬಂದೊನು ಒಂಜಿ ಬೌಲುಗ್ ಪಾಡೊನುವೆ ಯಾನ್. ಬೌಲುಗು ಪಾಡ್ದೀತೆ ಇಂಚಿಡ್ ತೊಂದುರು ದೀತೆ ತೊಂದುರುಗು ನೀರು ಪಾಡ್ದು ಸ್ಲೋ ಫ್ಲೇಮ್ಡು ಗ್ಯಾಸ್ ಆನ್ ಮಲ್ತು ದೀತೆ ಲೈಕ್ ಪಂಡ ನೀರು ಸಿಕೆ ಬರೋಡು ಅವು ದೀವನಗ ಬೆಯ್ಯರ ದೀವನಗ ಇಂಚಿಡ್ ಒಂಜಿ ತಾಟ್ ದೀದ್ ಐತ ಮಿತ್ತ್ ತೇವುದೆರೆ ಪಾಡ್ದೆ ತೇವುದ ಕಡೆ ದೆಪ್ಪರೆ ಎಂಕ್ ನೆನಪು ನೆತ್ತ ಒಂಜೆತ್ತ ಒಂದೆನ್ ಕಟ್ ಮಲ್ತುದು ಗೆಪ್ಪುಗ ಕಟ್ ಮಲ್ತ್ ಗೆತ್ತಾಯಿ ಬೊಕ್ಕ ಯಾನ್ ನೆಕ್ಕ್ ಬಾರಿ ತೆಳೂಟು ಉಂದೆಕ್ ಪೂರ ಇರೇಕ್ಲ ಉಂಡತೆ ಯಾನ್ ಬಂದನ್ ಪೂಜೊನ್ವೆ ದಪ್ಪ ಅರೆ ಬಲ್ಲಿ ಮಸ್ತ್ ತೆಳುವಾದ್ ಮಲ್ಪೊಡು ನಮ ಅರಿಟ್ ಬೊಕ್ಕ ಕಡಲೆ ಹಿಟ್ಟುಡು ಪೂರ ಮಲ್ಪುವ ಮಲ್ತುದು ಯಾನ್ ರೆಸಿಪಿ ಶೇರ್ಲ ಮಲ್ದೆ ಇತ್ತೆ ತೂಲೆ ಯಾನ್ ಅವೇ ಇರೆನ್ ಅಡೆಗೆ ಮಡಚಿಯೆ ಮಡಚಿದ್ ಅಡೆಗ್ ಕುಡ ಬಂದನ್ ತೇತೊಂದುಲ್ಲೆ ನೆಕ್ಸ್ಟ್ ಕುಡೊಂಜಿ ಇರೆ ಪಾಡಿಯೆ ಯಾನ್ ಅವೆನ್ ಉಲ್ಟ ಸೈಡ್ಗ್ ಪಾಡಿಯೆ ಅಂಚಿ ಕಡೆ ಆಂಡ ಒಂಜೆತ್ತ ಇತ್ತ್ಂಡ ಕುಡೊಂಜೆನ್ ಕುಡೊಂಜಿ ಸೈಡ್ ಕಡೆ ಮಲ್ತುದು ಪಾಡಿಯೆ ಫಸ್ಟ್ ದ ಎಂಚ ಮಡ್ದೆ ತೂಲೆ ಅಂಚನೆ ಐಡ್ದ್ ಒಂಚೂರು ಕಮ್ಮಿಯೇ ಮಡ್ತುದು ಉಂದೆನ್ ಬಂದ ಪೂಜಿದ್ ಬುಡಿಯೆ ಇತ್ತೆ ಪೂರ ಸೈಡ್ಲ ಮಡ್ತೊಂದು ಎಂಚ ಬರ್ಪೆ ಅಂಚನೆ ಚುಚೂರು ಚುಚೂರು ಬಂದೊಂದು ತೇತೊಂದು ಬರೊಡು ಒಂಜಿ ಗಟ್ಟಿ ರೆಡಿ ಆಂಡ್ ಇಂಚೆಡ್ ತುಂದುರುಡು ನೀರ್ಲ ದೀತತೆ ಅವ್ಲ ಸರ ಬರೊಂದುಂಡು ಅಂಚನೆ ಕುಡೊಂಜೆನ್ ಪತ್ತೊಂದುಲ್ಲೆ ಎಂಕ್ ಟೋಟಲ್ ಆದ್ ಮೂಜಿ ಗಟ್ಟಿ ಆತುಂಡು ನೆತ್ತ ಪತ್ರಡ್ಡೆ ಮಲ್ಪುನೆತ್ತ ಉಂದು ಇರೆನ್ ಯಾನ್ ಮಡ್ತುಜಿ ಮಡ್ಪಂದೆನೆ ಕೂಡ ತೋಜಾಯೆ ನಿಕ್ಲೆಗ್ ಒವು ಸುಲಭ ಆಪುಂಡು ಅಂಚ ಮಲ್ಪುಲೆ ಪಂದ್ ಅವು ಫಸ್ಟ್ ಮಲ್ತಿನ ಸುಲಭ ಆಂಡ ಆ ಥರ ಮಲ್ಪುಲೆ ಸೆಕೆಂಡ್ ಟೈಮ್ ಮಲ್ತಿನ ಸುಲಭ ಆಂಡ ಇಂಚ ಮಲ್ಪುಲೆ ಎಂಚ ಮಲ್ತರಂದಾಂಡಲ ಮಲ್ತಿನ ಕರೆಕ್ಟ್ ಆಂಡ ತಿಂಡ್ರೆಗ್ ರುಚಿ ಆಂಡ ಆಂಡ್ ತೂವರೆಗ್ ಚೂರು ಪೊರ್ಲು ತೋಜಿಂಡಾಂಡ್ ಇತ್ತೆ ಮೂಜಿಲ ಗಟ್ಟಿ ಮಲ್ತುದು ಆಂಡ್ ತೊಂದುರ್ದು ನೀರು ಬೆಚ್ಚ ಆತುಂಡು ಇತ್ತೆ ಮೂಜೆನ್ನ ಬೇಯರೆ ದೀಕ ನಮ ಒಂಜಿ ಒಂಜಿ ಒಂತೆ ಜಾಗ ಕಮ್ಮಿ ಆಂಡ ಮೂಜಿ ಮಲ್ಲೆಜ್ಜಿ ಇತ್ತೆ ಮೂಜೆನ್ನ ಉಂಡತೆ ದೀದ್ 20 ನಿಮಿಷ ಬೇಯರೆ ಬುಡೊಡು ಆಪುಂಡು ಇತ್ತೆ ಬಾಯಿ ಮುಚ್ಚುವೆ ಯಾನ್ ನೆಕ್ಕ್ 20 ನಿಮಿಷಡ್ ಬೊಕ್ಕ ತೂಕ ನಮ ಎಂಚ ಆತುಂಡು ಪಂದ್ ಇತ್ತೆ ಬೇಯ್ತುದು ರೆಡಿ ಆತುಂಡು ತೂಲೆ ಮಸ್ತ್ ಬೆಚ್ಚ ಬೆಚ್ಚ ಸಿಕೆರ ಆವೊಂದುಂಡು ಬೇಯ್ತುದು ರೆಡಿ ಆತುಂಡು ಕಿನ್ನ ಸೈಜ್ ದ ಉಂಡತೆ ಅವೆನ್ ಒಂಜಿ ಪಿದಯಿ ತಿರ್ತ್ ಗೆತ್ತ್ ದೀಪೆನ್ ಗೆತ್ತುದು ಚಪ್ಪೆ ಆಯಿ ಬೊಕ್ಕ ಉಂಡತೆ ಕಟ್ ಮಲ್ತೊಂದುಲ್ಲೆ ದಾಯೆಗ್ ಪಂಡ ಇತ್ತೆ ಮರಿಯಲತೆ ಮರಿಯಲ ಅನ್ನ ಬಯ್ಯ ಬಯ್ಯ ಆನಗ ತುಡು ಆಪುಂಡು ಎನ್ನ ಮಾಮಿಡ ಪಂಡೆ ಉಂದೆನ್ ಒಂಚೂರು ಒಗ್ಗರಣೆಗ್ ಪಾಡ್ದ್ ಫ್ರೈ ಮಲ್ತುದು ಒಗ್ಗರಣೆತ್ ಎಣ್ಣೆಡ್ ಫ್ರೈ ಮಲ್ತ್ ತಿನ್ಕಾಂದ್ ಪಂಡೆರ್ ಎಂಕ್ ಬೊಡ್ಚಿ ನಿಕ್ಕ್ ಬೋಡಾಂಡ ಮಲ್ಪುಲ ಪಂಡೆರ್ ಅಂಚ ಒಂತೆ ತಾರದ ಎಣ್ಣೆ ಅದೋಟು ಶಾಲೋ ಫ್ರೈ ಮಲ್ಪರೆ ಮಸ್ತ್ ಎಣ್ಣೆ ಪಾಡ್ದಿಜಿ ಪಾಡ್ದ್ ಫ್ರೈಕ್ ರೆಡಿ ಮಲ್ತೆ ಒಂಜಿ ಒಂಜಿ ಆತೆ ಕಟ್ ಮಲ್ತಿನ ಪೀಸನ್ ದೀವೊಂದುಲ್ಲೆ ಬಾರಿ ಟೇಸ್ಟ್ ಆಪುಂಡು ಇಂಚ ಫ್ರೈ ಮಲ್ತಿನ ನಮ ಫ್ಲೇಮ್ ಒಂತೆ ಸ್ಲೋ ದೀವೊಡು ದೀದ್ ಆರಾಮಡು ಉಂದೆನ್ ಫ್ರೈ ಮಲ್ಪೊಡು ಅದಗ ರಡ್ಡ್ ಮರ್ಗಿಲ್ಲ ಬಾರಿ ಶೋಕ್ ಅದು ಫ್ರೈ ಅದು ಬಾರಿ ಲಾಯ್ಕ್ ಆಪುಂಡು ಟೇಸ್ಟ್ ಆಪುಂಡು ಅವ್ಲೊಂದು ಪದೆಂಗಿ ಪೂರ ಪಾಡ್ದಿನತೆ ರುಚಿಲ ಲಾಯ್ಕ್ ಉಂಡು ಬೊಕ ಉರ್ದ ಬೇಳೆ ಬೊಕ ಕಡಲೆ ಬೇಳೆಯನ್ನು ಯಾನ್ ಕಡೆನೆಗ ಪಾಡ್ದೆತೆ ತಾರಾಯಿ ಪಾಡ್ದೆ ಅಂಚ ಮಸ್ತ್ ರುಚಿ ಆತುಂಡು ನಿಕುಲು ಉಂದೆನ್ ಟ್ರೈ ಮಲ್ತುದು ತೂಲೆ ಒಂಜಿ ಸೈಡ್ ಒಂತೆ ಕಾಯೊಂದು ಬನ್ನಗ ಟರ್ನ್ ಮಲ್ತ್ ಪಾಡ್ಗ ನಮ ಒಂಜೇ ಟೈಪುಡು ಮಲ್ತೊಂದಾಂಡ ಒಂಜೇ ಟೇಸ್ಟ್ ಪ್ರತಿ ವರ್ಷಲ ಒಂಜೇ ಟೈಪುಡು ಒಂಜೇ ಟೇಸ್ಟ್ ಮಲ್ತೊಂಡ ಎಡ್ಡೆ ಆಪುಜಿ ಬೇತೆ ಬೇತೆ ಟೇಸ್ಟ್ ನ ಮಲ್ತ್ ಟ್ರೈ ಮಲ್ತುದು ತಿಂದು ತೂವೊಡು ಅದ ಗೊತ್ತಾಪುಂಡು ಎಂಚ ಆಪುಂಡು ಪಂದ್ ರಡ್ಡ್ ಸೈಡ್ ಲ ಕಾಯೆರೆ ದೀಯೆ ಉಂದೆನ್ ಲಾಯ್ಕ್ಡ್ ಕಾಯಡೋರ ಕಾಯ್ದೆನ್ ತೂಲೆ ಬಾರಿ ಶೋಕಾತ್ ಕಾಯ್ದೆನ್ ನಿಕ್ಲೆಗ್ ಐತ ಕಲರ್ ತೂವನಗ ಗೊತ್ತಾದಿಪ್ಪು ಎಡ್ಡೆ ಕಾಯ್ದೆನ್ ಪಂದ್ ಒಂಜಿ ಪ್ಲೇಟ್ ಗ್ ಗೆಪ್ಪುವೆ ಯಾನ್ ಉಂದೆನ್ ಪೂರ ಉಂದು ಎನ್ನ ಮಾಮಿ ಪನ್ನೆರ್ ನಿಕ್ಲೆಗ್ ಇರೆವೆರೆ ಬೋಡಾಂಡ ಕಾಯಲ ಎಂಕ್ ಬೊಡ್ಚಿ ಅವು ಎಣ್ಣೆದ ಪೂರ ಪಂದ್ ಪಂಡೆರ್ ಕಾಯನಗ ಯಾನ್ ಎನ್ನಿಯೆ ಯಾನ್ ಉಂದು ಪೂರ ಫ್ರೈ ಮಲ್ತೆ ಐಟಿರ್ದ್ ಬೊಕ್ಕ ಯಾನ್ ಮೀಯರೆ ಪೋಯೆ. ಮೀಯರೆ ಪೋದು ಬನ್ನಾಗ ಫಸ್ಟ್ ತೂವನಗ ಇತ್ತು ನೆಕ್ ಒಂಚೂರು ಏನು ಬೊಲ್ದು ಎಡ್ಮೆ ಪಾಡ್ನಿ ಟೇಸ್ಟ್ ಆಪುಂಡು ತಿನ್ನಗ ಒಗ್ಗರಣೆ ಅವು ಎಣ್ಣೆಗ್ಲ ಪಾಡೊಲಿ ಅವು ಬೊಕ ಚಟ್ಪಟ್ ಚಟ್ಪಟ್ ಪಂದ್ರ ಅಟ್ಟದ ಕೊಡಿಗಡೆ ಪೋಪುಂಡು ಐಕೋಸ್ಕರ ನೆಕ್ ಪಾಡ್ಯ ಯಾನ್ ಅಂದ್ ತೂಪೆ ತೂದು ಅಂಚಿ ತೂದು ಇಂಚಿ ತೂನ ಐಟ್ ಒಂಜಿ ರಡ್ಡ್ ಪೀಸ್ ಕಮ್ಮಿ ತೋಜುಂಡು ಯಾನ್ ಒವು ಪುಚ್ಚೆ ಕೊನೊಯಿನಿ ಪಂದ್ ಎನ್ನಿಯೆ ಪಿದಯಿ ಬತ್ತ್ ತೂಪೆ ಎನ್ನ ಮಾಮಿ ತಿನೊಂದುಲ್ಲೆರ್ ಫಸ್ಟ್ಡ್ ಪಂತೆರ್ ಎಂಕ್ ಬೊರ್ಚಿ ಪಂದ್ ಎಂಕ್ ಬೊಕ್ಕ ಎನನ್ ತೂದು ತೆಲ್ತ್ ತೆಲ್ತ್ ಪನ್ಪೆರ್ ಯಾನ್ ಕಂತೆ ಒಂಜಿ ಲಾಯ್ಕುಡು ಪೇಪರ್ಡ್ ಐತ ಎಣ್ಣೆಗಿತ್ತ್ ತಿನೊಂದುಲ್ಲೆ ಪಂದ್ ಎಂಕ್ ಬಾರಿ ಖುಷಿ ಆಂಡ್. ನೆಕ್ಸ್ಟ್ ಡೇ ಕಾಂಡೆ ಉಂಡತೆ ರಡ್ಡ್ ಒರಿದಿತ್ತುಂಡು ಗಟ್ಟಿ ಮಲ್ತಿದಿನ ಆ ರಡ್ಡೆನ್ನ ಮೂರ್ರೆಗ್ ರೆಡಿ ಮಲ್ತೆ ಕಾಂಡೆ ಲಕ್ಕನನೆ ಕರೆಂಟ್ ಇಜ್ಜಿ ಮೊಬೈಲ್ದ ಫ್ಲ್ಯಾಶ್ ಲೈಟ್ ಪಾಡ್ದು ಮೂರ್ದು ವಿಡಿಯೋ ಮಲ್ತೊಂದುಲ್ಲೆ ಆತ್ ಕ್ಲಾರಿಟಿ ಒಂಚೂರು ಕಮ್ಮಿ ತೋಜಿದಿಪ್ಪು. ಒಗ್ಗರಣೆಗ್ ದಾದ ಬೋಡು ಪಂಡ ಒಂಜಿ ಮುಂಚಿ ನೆಲಕಡ್ಲೆ ಕಡಲೆಬೇಳೆ ನೀರುಳ್ಳಿ ಬೊಕ ಬೇರ್ ಸೊಪ್ಪುನು ರೆಡಿ ಮಲ್ತಿತ್ತೆ. ಇಂಚಿಡ್ ಒಂಜಿ ಗಡಿ ತಾರೈಲ ಬೊಕ ಒಂಜಿ ತುಂಡು ಬೆಲ್ಲಲ ಪಿರಿಸುದು ತಾರೈನ್ ಪಿರಿದ್ ರೆಡಿ ಮಲ್ತ್ ದೀತೆ. ಇಂಚಿಡ್ ಒಗ್ಗರಣೆ ದೀಕ ಪಂದ್ ಒಂಜಿ ಕಡಾಯಿ ದೀಯೆ. ಕಡಾಯಿಗ್ ನಮಕ್ ಇಷ್ಟ ಆಯಿನಂಚಿತ್ತಿನ ತಾರದೆಣ್ಣೆ ತುಳುನಾಡ್ ಒವು ತಿಂಡ್ರೆ ಮಲ್ಪುಂಡು ಹೈಯೆಸ್ಟ್ ನಮ ಉಪಯೋಗ ಮಲ್ಪುನ ತಾರದೆಣ್ಣೆ ಬಾರಿ ರುಚಿಲ ಆಪುಂಡು. ಅಂಚಾದ್ ತಾರದೆಣ್ಣೆ ಪಾಡುಂಡೆ ತಾರದೆಣ್ಣೆ ಪಾಡ್ನೆಕ್ ಸಾಸಿಮೆ ಪಾಡುಂಡೆ ಎಣ್ಣೆ ಬೆಚ್ಚಾಕಿನ ಸಾಸಿಮೆ ಒಂತೆ ಚಟಪಟ ಚಟಪಟ ಪನ್ನಗ ಒಂಜಿ ಮುಂಚಿನ್ ಕಟ್ ಮಲ್ತ್ ಪಾಡೆ ಕೆಂಪು ಮುಂಚಿ ಒಗ್ಗರಣೆಗ್ ಬೊಕ ನೆಲಕಡಲೆ ಬೊಕ ಕಡಲೆಬೇಳೆ ಇತ್ತುಂಡತೆ ಅವೆನ್ ಪಾಡುಂಡೆ ಅವೆನ್ ಪಾಡೊಂದು ಸ್ಲೋ ಗ್ಯಾಸ್ ದೀದ್ ಫ್ರೈ ಮಲ್ತೆ. ದಾಯೆ ಪಂಡ ಕರಂಟರೆ ಬಲ್ಲಿ ನಮನ ರುಚಿ ಹಾಲಾರೆ ಬಲ್ಲಿ ಮಲ್ತಿನ ತಿನ್ರೆಡುಂದು. ಎಣ್ಣೆ ನಿಕ್ಲೆಗ್ ಇತ್ತೆ ತೂವನಗ ಒಂತೆ ಜಾಸ್ತಿ ತೋಜಿದಿಪ್ಪು ಅವು ಪೂರ ಮಿಕ್ಸ್ ಆನಗ ಈತ್ ಎಣ್ಣೆ ಬೋಡು ನೆಕ್ಕ್. ಐಟಿಡ್ ಬೊಕ್ಕ ಬೇರ್ ಸೊಪ್ಪು ಉಂಡತೆ ಅವೆನ್ ಪಾಡುಂಡೆ ಒಂತೆ ಅವು ಕಾಯೊಂದು ಬನ್ನಗ. ಬೊಕ್ಕ ಸುಮಾರ ಜನ ಎನ್ನನ್ ಮಿಸ್ ಮಲ್ದೆರ್ ಪಂದ್ ಕೋಡೆದ ವಿಡಿಯೋಡ್ ಕಮೆಂಟ್ ಪಾಡ್ದಿತ್ತೆರ್. ದಾದ ಮಲ್ಪುಂಡು ನಮನ ಹೆಲ್ತ್ ಲ ತೂವೊಡಾಪುಂಡು ಒಂಚೂರು ಹೆಲ್ತ್ ಇಶ್ಯೂ ಇತ್ತುಂಡು ದಾಲ ಮೇಜರ್ ಪ್ರಾಬ್ಲಮ್ ಅತ್ತ್ ಅಂಚಾದ್ ವಿಡಿಯೋ ಮಲ್ಪರೆ ಆಜಿ ಒಂತೆ ರೆಸ್ಟ್ ಇತ್ತೆ ಯಾನ್ ಒಂಜಿ ತಿಂಗೊಲು. ಇತ್ತೆ ಯಾನ್ ನೀರುಳ್ಳಿ ಕಟ್ ಮಲ್ತಿತ್ತಿನ ಪಾಡ್ದೆ ನೀರುಳ್ಳಿ ಒಂತೆ ಲಾಯ್ಕಡ್ ಕಾಯಡ್ ಬೇರ್ ಸೊಪ್ಪು ಪಾಡ್ಯೆತೆ ಐತ ಒಂಜಿ ಕಡ್ಡಿನ್ ಯಾನ್ ನೀರುಳ್ಳಿದ ಬದಿಡ್ ದೀದಿತ್ತೆ. ಕರೆಂಟ್ಲ ಇತ್ತಿಜತೆ ಬೊಕ ಎನ್ನ ಒಂಚೂರು ಕಣ್ಣುಲ ಮಂದ ಆತುಂಡಿತ್ತೆ ಅಂಚದ ಎಂಕ್ ತೋಜಿಜಿ ಅವು ರಡ್ಡ್ ಕಡ್ಡಿ ಲಾಯ್ಕ್ ಬೂರ್ದಿನ ತೋಜಿಜಿ ಅವೆನ್ ಯಾನ್ ಗೆತ್ತಿನಿತ್ತೆ. ತೂಲೆ ರಡ್ಡ್ ಕಡ್ಡಿ ಇತ್ತುಂಡತೆ ಬೇರ್ ಸೊಪ್ಪುದ ಅವು ರಡ್ಡ್ಲ ಅವು ಪಾಡೊಲಿ ದಾಲ ತೊಂದರೆ ಅತ್ತ್ ಇತ್ತು ತುದ್ದೆ ಇತ್ತಿನ ಉಂದು ಎಡ್ಡೆ ಆಪುಜಿ ಪಂದ್ ಅವೆನ್ ರಡ್ಡೆನ್ನ ಗೆತ್ತೆ. ಅಂಚನೆ ಎನನ್ ಮಸ್ತ್ ಜನ ಮಿಸ್ ಮಲ್ದೆರ್ ಪಂದ್ ಕಮೆಂಟ್ಡ್ ಪಂದಿತ್ತೆರ್. ಅವುಲ ಬಾರಿ ಖುಷಿ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ದಾಯೆಗ್ ಪಂಡ ತಾರಾಯಿ ಪಾಡ್ದೆ ಬೊಕ ನೀರುಳ್ಳಿ ಬೇಗ ಫ್ರೈ ಆವೊಡುಂದ್ಲ ಬೊಕ ರುಚಿಗ್ ಬೋಡತೆ ಖಾಲಿ ನಮ ಅಡ್ಡೆ ಬೇಯನಗ ಉಪ್ಪು ಪಾಡ್ದಿತ್ತ ಬೊಕ ಇತ್ತೆ ನೆಕ್ಕ್ಲ ಉಪ್ಪು ಪಾಡ್ಜಿಡ ಎಡ್ಡೆ ಆಪುಜಿ ಪಂದ್. ಅಂಚನೆ ನನ ಡೈಲಿ ವಿಡಿಯೋ ಮಲ್ಪರೆ ಟ್ರೈ ಮಲ್ತೊಂದುಲ್ಲೆ ಆರೋಗ್ಯ ಒಂಜಿ ಕರೆಕ್ಟ್ ಆವಡ್ ಪಂದ್ ಒಂಚೂರು ಬ್ಯಾಕ್ ಪೈನ್ ಉಂಡು ಎಂಕ್. ಇತ್ತೆ ಮೂರ್ದೀತಿನ ಪತ್ರಡ್ಡೆ ಉಂಡು ತೂಲೆ ಅವೆನ್ ಪಾಡೊಂದುಲ್ಲೆ ನೆಕ್ಕ್. ಅಂಚನೆ ಸುಮಾರು ಜನ ಕಮೆಂಟ್ ಮಲ್ತಿನಕ್ಲೆಗ್ಲ thank you ಎನ್ನನ್ miss ಮಲ್ದರ್ ಪಂತರತೆ. ಅಂಚನೆ ಕೆಲವೆರ್ ಪನ್ಪೆರಿಗೆ ಎಂಕುಲು ವಣಸ್ ಮಲ್ಪನಗ ವಿಡಿಯೋ ತೂತೆ ಜಯಂತಿ ಆಂಟಿ ಸ್ಪೆಷಲ್ ಆದ್ ಯಾನ್ ವಿಡಿಯೋ ತೂಪೆ ಇತ್ತೆ ದಾನಿ ಬರ್ಪುಜಿ ಅಲ್ನ ವಿಡಿಯೋ ಪಂದ್ ಎನ್ನ ಕೇನ್ವೆರಿಗೆ. ಅಂಚ ಜಯಂತಿ ಆಂಟಿ ನನ next year daily ವಣಸ್ ಮಲ್ಪನಗ ಎನ್ನ ವಿಡಿಯೋ ತೂತೆ ಮಲ್ಪುಲೆ ನನ ಕಂಟಿನ್ಯೂ ವಿಡಿಯೋ ಪಾಡುವೆ ಯಾನ್. ಇದು ಮುಟ ಯಾನ್ ವಿಡಿಯೋ ಪಾಡೊಂದಿತ್ತಿಜಿ ಅದು ಮಸ್ತ್ ಎಂಕ್ಲ ಬೇಜಾರಾವೊಂದಿತ್ತು ಒಂತೆ ಟೈಮ್ ಪಾಸ್ ಆಪುಂಡು ನಮಲ ಆ್ಯಕ್ಟಿವ್ ಆದಿಪ್ಪು ಏನಾಂಡ ಒಂಜಿ ಕೆಲಸ ಮಲ್ತೊಂದಿತ್ತಡ. ಆಂಡ ಹೆಲ್ತ್ ಕಂಡೀಷನ್ ಚೂರು ಹಾಲ್ ಹಾಲ್ ಪಂಡ ಜಾಸ್ತಿ ದಾಲ ಮೇಜರ್ ಪ್ರಾಬ್ಲಮ್ ಇತ್ತಿಜಿ ಚೂರು ಬೆರಿ ಬೇನೆ ಜಾಸ್ತಿ ಇತ್ತು ಅಂಚ ಅದು ಯಾನ್ ರೆಸ್ಟ್ ಮಲ್ತೆ. ಇತ್ತೆ ತೂಲೆ ಸರಿ ಮಿಕ್ಸ್ ಮಲ್ತೊಂಡೆ ಪೂರೆನ್ ಒಗ್ಗರಣೆಡ್. ಇತ್ತೆ ಯಾನ್ ಒಂತೆ ಉಂಡತೆ ನೆಕ್ಕ್ ಬೊಲ್ದು ಎಡ್ಮೆ ಪಾಡೊಂದುಲ್ಲೆ ನೆಲಕಡ್ಲೆ ಕಡಲೆಬೇಳೆ ಬೊಲ್ದು ಎಡ್ಮೆ ಅವು ಪೂರ ಮಿಕ್ಸ್ ಆದುಂಡತೆ ತಿನ್ನಗ ಬಾಯಿಗ್ ತಿಕ್ಕುಂಡುತ್ತೆ ಅವು ಇತ್ತ ರುಚಿ ಪನ್ಪಿನ ಬೊಡ್ಚಿ ಬಾರಿ ಶೋಕ್ ಆಪುಂಡು. ಅಂಚನೆ ಬೆಲ್ಲ ತಾರೆನ್ ಸರಿಟ್ ಮಿಕ್ಸ್ ಮಲ್ತ್ ದೀದಿತ್ತೆ ಅವೆನ್ ನೆಕ್ಕ್ ಪಾಡಿಯೆ ಯಾನ್. ಸರಿಟ್ ಮಿಕ್ಸ್ ಮಲ್ತೊನ್ಗ. ಮೋಕ್ಷಕ್ಕ ರೇಖಕ್ಕ ಅಕುಲು ಪೂರ ಎಂಕ್ ಮಸ್ತ್ ಸರಿ ಪಂಡ ವಿಡಿಯೋ ದಾನಿ ಬರ್ಪುಜಿ ವಿಡಿಯೋ ಕಾಲ್ ಮಲ್ತ್ ಇತ್ತೆರ್ ದಾನಿ ವಿಡಿಯೋ ಪಾಡುಜ ದಾದಾಂಡ್ ನಿಕ್ಕ್ ದಾಯೆ ಪಾಡುಜ ಪಂಡ ಯಾನ್ ತಿಂಗೊಲು ಮುಟ್ಟ ಆಂಡತೆ ವಿಡಿಯೋ ಪಾಡಂದಂದ್. ಅಂಚ ಮಾತೆರೆಗ್ಲಾ thanks. ದಾಯೆಗ್ ಪಂಡ ಅವೆನ್ ಸುಮಾರು ಸರಿ ಪನೊಡಾಪುಂಡು. ಪಂಡ ಎನ್ನ ಬಗ್ಗೆಲ ನಿಕ್ಲ್ ಒಂಚೂರು ಪಂಡ ಮೋಕೆ ದೀತಾರತೆ ಅವು ಖುಷಿ ಆಂಡ್. ಬೊಕ ಕಮೆಂಟ್ ಡ್ಲಾ ಪೂರ ಪಂತಿನಗ ಎಂಕ್ ಮಾತೆರ್ನಾಲ ಪುದರ್ ಪನರೆ ಆಪುಜಿ ಸಾರಿ. ಆಂಡ ಕೇಂದಿನೆಗ್ ಮಾತೆರೆಗ್ಲಾ thanks. ಯಾನ್ಲ ಮಸ್ತ್ ಮಿಸ್ ಮಲ್ತೊಂದಿತ್ತೆ ನಿಕ್ಲೆಗ್ ನಿಕಲೆನ್. ಪಂಡ ಯಾನ್ ಪೋಯಿ ವರ್ಷ ಆಟಿಡ್ ಸುಮಾರ್ ಒಂಜಿ 10 ರೆಸಿಪಿ ಶೇರ್ ಮಲ್ತಿದ್ದಿತ್ತೆ ಆಟಿದ ಸ್ಪೆಷಲ್ ಪಂದ್. ಈ ಸರ್ತಿ ಎಂಕ್ ಮಲ್ಪರೆ ಆಯಿಜತ ಪನ್ಪಿನ ಒಂಜಿ ಬೇಜಾರ್ಲ ಇತ್ತ್ಂಡ್. ರೆಸಿಪಿ ಎನ್ನುದಿತ್ತೆ ಆಂಡ ಮಲ್ಪರೆಗ್ ಆಯಿಜತ ಪಂದ್. ತೂಲೆ ಎಂಚ ಆತುಂಡು ಉಂದೆನ್ ಅರೆಪುಡು ಪಾಡ್ರೆಲ ಆಪುಂಡು ಇಂಚನೆ ಒಗ್ಗರಣೆ ಪಾಡೊಡು ಪಂದ್ ಇಜ್ಜಿ. ಅರೆಪುದ ಎಡ್ಡೆ ಮಲ್ಪರೆಗ್ಲ ಬಾರಿ ಲಾಯ್ಕ್ ಆಪುಂಡು. ಯಾನ್ ಪಂಡ ಎಂಕ್ ಒಂಜಿ ವರ್ಷೊಗೊರ ಇಂಚ ಒಗ್ಗರಣೆ ಪಾಡ್ದ್ ಮಲ್ಪುನ ಬಾರಿ ಇಷ್ಟದ ಅಯಿಕೋಸ್ಕರ ಒಗ್ಗರಣೆ ಪಾಡ್ದ್ ಮಲ್ತೆ. ರೆಡಿ ಆಂಡ್ ತೂಲೆ ರುಚಿ ಆಪುಂಡು ಲಾಯ್ಕ್ ಆಪುಂಡು. ನೆಲಕಡಲೆ ಪೂರ ಬಾಯಿಗ್ ತಿಕ್ಕನಗತೆ. ಬೊಕ ಒಂಜಿ ತೂಲೆ ನೆಲಕಡಲೆ ನಮ್ಮನ ಬಡವೆರ್ನ ಬದಾಮ್ ಅವು. ಅಂಚ ನಿಕ್ಲೆಡ ಬದಾಮಿ ಇತ್ತ್ಂಡ ಬದಾಮು ಗೇರು ಬೀಜ ಬೊಕ ದ್ರಾಕ್ಷಿಲ ಪಾಡ್ಲೆ ಅವು ಬಾರಿ ಸೂಪರ್ ಸೂಪರ್ ಟೇಸ್ಟ್ ಆಪುಂಡು. ಇತ್ತೆ ಎನ್ನ ಮಾಮಿ ಮೂಜಿ ಸರಿ ಬತ್ತ್ ತೂದು ಪೋಯೆರ್ ಚಾ ಆಂಡ ಚಾ ಆಂಡ ಉಂದು ಮಲ್ಪುನ ಉಂಡತೆ ಬಿರ್ದ್ ಎಂಕಲ ಚಾ ಆನಗ ಒಂಚೂರು ಲೇಟ್ ಆಂಡ್. ಇತ್ತೆ ಮಾತೆರೆಗ್ಲ ಪಾಡೊಂದುಲ್ಲೆ ತಿಂಡ್ರೆಗ್ ಪಂದ್. ಅಂಚ ಪಂದ್ ಇಂತ ವಿಡಿಯೋ ಇಷ್ಟ ಆಂಡ ಉಂಡತೆ ಖುಷ್ ಆಂಡ ಉಂಡತೆ ವಿಡಿಯೋನ ಒಂಜಿ ಶೇರ್ ಮಲ್ಪುಲೆ ಆಯಿನಾತ್ ವಿಡಿಯೋನ್ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.